ಹಾಲಿಟ್ಟು ಸೇವೆ ಅಂದ. ಈ ಹಾಲಿಟ್ಟು ಸೇವೆ ಅನ್ನಾಗ ದಾದ ಗಂಡ ಮೇಲೆ ಕಡಪಂಡ್ಲಕ್ಕೆ ನಾರ್ಗೆ ನಾಗಗೆ ತಂಪು ಕೊರ್ದು ಆ ಕ್ಷೀರಾರ್ಘ್ಯ ಪಣ್ಪಿನ ಅಲ್ಪ ಐಕೆ ದಾದ ಗಂಡದಾಂಡ ಪೇರು ಐಕೆ ವಿಶೇಷವಾದ ಪರಿಮಳ ದ್ರವ್ಯಗಳು ಪಂಚಾಮೃತ ಮತ ಮಲ್ತದ್ದು ಐಕೆ ಎಳನೀರು ಮೈತದ್ದು ಆ ನೀರು ತೀರ್ಥನ ಆ ಪೇರನ್ನು ನಾಗಗೆ ಅಭಿಷೇಕ ಮಲ್ತು ನಾಗೆ ತಂಪು ಆಪುಣು. ಹಾಲು ಹಿಟ್ಟು ಸೇವೆ. ಹಾಲು ಹಿಟ್ಟು ಸೇವೆ. ಹಾಲು ಹಿಟ್ಟು ಐಕೆ ಪರಿಮಳ ದ್ರವ್ಯಗಳು ಪಾಡ್ರೆ ಉಂಡು. ಬೊಕ್ಕ ಐಕ ಐಕೆ ನಮಿತ ಔಷಧಿ ಗುಣ ತಲಕ್ಕನೆ ದಾದ ಗಂಡದಾಂಡ ಅರಿತ ಹಿಟ್ಟಲ ಮಂಜಾಳ ಐಕೆ ಮಿಕ್ಸ್ ಮಲ್ತದ್ದು ಅವಿನ ಕಲಾಡಾದು ನಾಗದೇವಿ. ಅರಿತ ಪುಡಿ. ಅರಿತ ಪುಡಿ. ಅರಿತ ಪುಡಿ ವಿಶೇಷ. ಒಂಜಿ ಔಷಧಿ ಗುಣತಾನೆ ಅರಸಿನೆಲ್ಲ ಔಷಧಿ ನೆತ್ತಾನೆ ಅವು ನಾಗ ಪ್ರೀತಿ ಆಯನ ಅವನೇ ನಮ್ಮ ಕಲ್ಲಡಾದ ನಾಗದೇವರ ಅಭಿಷೇಕ ಮಲ್ತದ್ದು. ಬೊಕ್ಕ ಐಟ್ಪದಾನ ಕಿಂಡದಾಂಡ ಮೊಗುಳು ನಾಗನಗಳೇನು ಅಲ್ಪ ಲೆಪ್ಪುನ ಎಂಕುಲಿಂಚ ಮಂಡಲ ದಾದ ನಮ್ಮ ಭಂಡಾರ ಪೋಪುಂಡು ಮಣ್ಪೊಬ್ಬುತ್ತಾನೆ ನೆಕಲ ಐಕಲ ವ್ಯತ್ಯಾಸ ಆತು ನೆಟೆಂಚ ಕಿಂಡದಾಂಡ ನಾಗದೇವರೇನು ಲೆಪ್ಪುನು ಎಂಕುಲು ತಿಂಚ ನಾಗಮಂಡಲ ಮಲ್ತೊಂದುಳ್ಳ ಅವನೀರು ಸ್ವೀಕಾರ ಮಲ್ತೋಡು ಇಡಮುಟ ಮಧ್ಯಾಹ್ನ ಮುಟ ಮಲ್ದಿನ ಕರ್ತವ್ಯ ದಾನ ಲೋಪದೋಷತನೆ ಎಂಕಲೆ ಮಾಪಿ ಮಲ್ತದೆ ಮಲ್ಲೆ ಮಿತ್ತಗಾವರ್ತಿ ಮಲ್ಲೆ ಕೆಲಸ ಪೊರ್ಲುಡು ಮಲ್ಪಾದೆ ಎಂಕಲ ಆಯ್ತ ಪೂರ್ಣ ಪ್ರಸಾದಿಕುಲಕ ಅನುಗ್ರಹ ಕೊರಲೆಂದು ಅಪನ ವೈದ್ಯನಗಳು ಅವನಿ ಪಸಂದು ಅಪೆ ಆ ನಾಗನ ಸಂತೃಪ್ತಿ ಮಲ್ಪಿರಗಳು. IT ನಮ್ಮ ಈ ಕ್ಷೀರಾಗ್ಯ ಅಭಿಷೇಕ ಮಾತ ಮಲ್ತದೆ ನಾಗ ಸಂತೃಪ್ತಿ ಆಗಬೇಕು ಮೂಲು ಆಗಲ ಐತ ಪದ ಪಂಡ ಆಗಲ ಕ್ರಮ ಉಂಡು ಆ ಪದ ಪಂಡದ ಅಗಲು ಬಕ್ಕ ನಾಗದೇವರ ಸಂತೃಪ್ತಿ ಮಲ್ತದೆ ಮೂಲ ಅಲ್ಪ ಸ್ವೀಕಾರ ಮಲ್ತಂದು ನಾಗದೇವರನ್ನ ಅಪ್ಪಣೆ ಕೊರಿಬೇಕ ಮುಲ್ಪಡ್ದು ಎಂಕುಲು ಸ್ವಸ್ತಿಕಾ ಮೂಲಕ ನಾಗದೇವರನ್ನ ಆವಾಹನೆ ಮಲ್ಪ ಒಂಜಿ ಕೂರ್ಚದೀದು ಹರಿತಾರ ಇದ್ದು ಒಂಜಿ ಹರಿಮಾನಡು ಸ್ವಸ್ತಿಕ ಮಾತದೀದು ಈ ಸಾನ್ನಿಧ್ಯನೇ ಐಕ್ ಆವಾಹನೆ ಮಲ್ಪರೆ ಉಂಟು. ಅಪ್ಪನ ಅಲ್ಪ ದಾನ ಒಂಜ ನಾಗನ ಪೆಡನ ಅಥವಾ ಒಂಜಿ ನಾಗನ ಒಂದು ಸಾಲಿಗ್ರಾಮನ ಆ ದೇವರ ಸಾನ್ನಿಧ್ಯನ ಐಕ್ ಆವಾಹನೆ ಮಲ್ತದೆ ಐಟು ದೀದು ಅಲ್ಪಡ್ದು ಬೊಕ ಈ ದೇವರ ಪ್ರಸಾದ ಆಯ್ಬೇಕ ನಮ್ಮ ಮೆರವಣಿಗೆ ಮಂಡಲ ಚಪ್ಪರಬಹುದು ಅಲ್ಪ ಪುನಃ ನಾಗನ ವಿಶೇಷವಾದ ಆವಾಹನೆ ಮಲ್ಪೆರುಂಡು ಕಲ್ಪೋಕ್ತ ಪೂಜೆ ಮಲ್ಪೆರುಂಡು ಐಕ ಬೋಡ ಸಾನ್ನಿಧ್ಯನ ಆ ಮಂಡಲಕ್ಕೆ ಕೊರದು ಆಗಲು ಬರೆದಾಯ್ಬೇಕ ಮಂಡಲಕ್ಕೆ ಒಂದು ಸಾನ್ನಿಧ್ಯ ಕೊರೆಂದುಂಟು ಅವನಿಗೆ ಕೊರದು ಅಲ್ಪಡ್ಬೇಕ ನಮ್ಮ ನಾಗಮಂಡಲ ಪ್ರಾರಂಭ ಆದ ಐಟಮಾದ ವಿಶೇಷ ಆರಾಧನೆ ಆಪಿನ ಒಂಜಿ ಕ್ರಮ.